ನಮಸ್ತೆ. ತಿರುಗಲಿ. ಏ ಇದ್ಯಪ್ಪ. ಧನ್ಯವಾದ. ಓಕೆ. ಪುತ್ತೂರು ಕಂಬಳಕ್ಕೆ ಪ್ರೇಕ್ಷಕರ ಸಂಖ್ಯೆ ಅಪಾರ. ಯಾಕೆಂದರೆ ಭಾಳ ದೊಡ್ಡ ಮಟ್ಟಿಗೆ ಪ್ರೇಕ್ಷಕರು ಬರ್ತಾರೆ, ಪ್ರೇಕ್ಷಕರು ನೋಡ್ತಾರೆ. ಇದೀಗ ನೀವು ಗಂತಿನ ಅಂದರೆ ಕೋಣವನ್ನು ಬಿಡುವಂತಹ ಒಂದು ಪ್ರದೇಶದ ಎದುರು ಭಾಗದಲ್ಲಿದ್ದೀರಿ. ಆ ಒಂದು ಖುಷಿಯ ಒಂದು ಆ ಬಿಡುವಂತಹ ಕೋಣಗಳನ್ನು ಬಿಡುವಂಥ ಪ್ರದೇಶ ಹೇಗಿದೆ ಅನ್ನುವಂಥದ್ದು ನೋಡ್ತಾ ಇದ್ದೀರಿ. ಅದರ ಜೊತೆಗೆ ವಿದ್ಯಾರ್ಥಿನಿಯರು ಕೂಡ ಬಂದು ಈ ಕೋಣವನ್ನು ಬಿಡುವಂಥ ಸ್ಥಳದಲ್ಲಿದ್ದಾರೆ. ವಿದ್ಯಾರ್ಥಿನಿಯರನ್ನು ಮಾತನಾಡಿಸಬೇಕು. ನಮಸ್ತೆ ಮೇಡಮ್. ನಮಸ್ತೆ. ನಮಸ್ತೆ. ತಿರುಗಲಿ. ಅಂಚಿ ಅಂಚಿ, ಕ್ಯಾಮ್ರಾದ ಅಂಚಿ. ಬಲೆ ಬಲೆ ಮಾತಾ ಬಲೆ. ಓ college? Vivekananda law college. Okay. ಎಂಚ ಉಂಟು ಕಂಬಳ? ಶೋಕುಂಡು. ಚೋಕುಂಡು. ಸೂಪರ್. ಸೆಕೆಂಡ್ ಒಳ್ಳೆದಿದೆ. Second time. ಅವು ಎಂಚ? ಕರಿ ವರ್ಷ ಬತ್ತಿದ್ದಾರೆ. ಓಕೆ, ದಾದ ಮನ್ಪರ್? LLB. ಇಲ್ಲ, ದಾದ ಮನ್ಪರ್ ಕಂಬಳದ ಬಗ್ಗೆ? ಕಮ್ ನಮ್ಮ ಊರದ ಒಂಜಿ ಹೆಮ್ಮೆ ಅಂತ ಪಣ್ಣೊಲಿ ಅದೇ. ಹೆಮ್ಮೆ ಅಂತ ಬಂದದ್ದು. ಏತ್ ಕೊಡ್ತು ಬರ್ತಾರೆ? ಇತ್ತೆ ಒಂಜಿ ಪದ್ರಡರೆ. ಎಂಚ ಉಂಟು ಪೂರ ತೂವೊಂದುಲ್ಲ ಕೋಣೆರ್ಲೇನು ಪೂರ? ಮಸ್ತ್ ಜನ ಉಲ್ಲೇರು. ರಶ್ ಉಂಡು. ಸೆಲ್ಫಿ ಪೂರ ದತ್ತಾರ? ಗೊತ್ತಾಂಡು. ಏತ್ ಎತ್ತಾರೆ? ಏನ್ ಮಾಡ್ತದೆ? ಏನ್ ಮಾಡ್ತಾರೆ? ನೆಕ್ಕಲೆ ದತ್ತಾರ? ನೆಕ್ಕಲೆ ನೆಕ್ಕಲೆ. ಆ, ಗೋಣೆರ್ಲೇನು ಮಾಡ್ತದೆ? ಇಜ್ಜಿ ಇಜ್ಜಿ. ಓಕೆ, ನನಾತ ಪ್ರೇಕ್ಷಕರು ಅಕ್ಲೆಲ್ಲ ಪಾತೆರ್ಪಾಗ. ಎಸ್, ಬಾಲೆಲ್ಲ ತುಂಬ ಬೈದಾರತ. ಎಂಚ ಉಂಡು? ಅಂಚ ವರ್ಷ ಎಲ್ಲ ಬರ್ಪಂಗಿಲ್ಲ. ಅಂಚ ಬಾರಿ ಖುಷಿ. ಏರಿಗೆ? ಎಂಕ್ಲೆಲ್ಲ ಇಂಬಾಲೆ ಇಲ್ಲ. ಹೇಗುಂಟಾ? ಎಂಚ ಉಂಡು? ಸೋಕುಂಡ. ಸೋಕುಂಡು. ಎಂಚಿನ ಪುದರಿರ್ನ? ಸೋನಿಕಾ. ಸೋನಿಕಾ. ದಾದಾ ತುಯಾರೆ? ಕಂಬಳ. ಕಂಬಳ ಹೂವು ಇಷ್ಟ ಎರೆಗೆ? ಓನ್ಲ ಎರುಕುನ ಪುದರ್ ಗೊತ್ತುಂಡ ಎರೆಗೆ ಹೂವು? ಆ? ಖುಷಿ ಆಪಣ ತೀಯಾರೆ ಅಂದೆ. ಆ, ಆ? ಏ ಇದ್ಯಪ್ಪ. ಆ? ಆ? ಇದ್ದಿ. ಇದ ಎಂಚ ಉಂಟು ಅಜರೆ ದಾನೆ? ಎಂಚಲ್ಲಾರೆ? ಒಲ್ಪದಾರೆ? ಪಂಜ. ಅಂಜನಾ? ಎಂಚ ಉಂಡು? ಎಂಚ ಉಂಡು? ಏತ್ ವರ್ಷದ ಇಂಚಿ ಬರ್ಪಾರೆ? ಎಂಕ 75. ಏತೆ? 75. ಎರೆಗೆ ಕಂಬಳಗೆ ಏತ್ ವರ್ಷದ ಇಂಚಿ ಬರ್ಪಾರೆ? ಆ? ಕಂಬಳಗೆ, ಕಂಬಳಗೆ ಒಂಜಿ ಏತ್ ವರ್ಷದ ಇಂಚಿ ಬರ್ಪಾರೆ? ಓಕೆ, ದಾನೆ ಅಣ್ಣ. ಮತ್ತೆ ಕ್ಯಾಮರಾಗ ಅಡ್ಡ ನಿಂತಿರ ಅಂಚ ಪಾತೆರ್ಪಾಗ ಅಂದಿರ. ಅಂಚನಾ? ಎಂಚ, ಏತ್ ವರ್ಷ ಇಂಚಿ ಬರ್ಪಾರೆ ಕಂಬಳಗೆ? ಕಡಿಮೆ ಬರ್ತದೆ. ಅಂದ? ನಾನು ಪೇಟೆ ಹತ್ತು ನಿಂಚು ಬರ್ತದೆ. ಪೇಟೆ ಬತ್ತನ. ಐಸ್ ಚಲೆ. ಸಾಯ್ಬೇರೆ, ಸಾಯ್ಬೇರೆ, ಓ ಸಾಯ್ಬೇರೆ, ಎಂಚುಂಡು ಸಾಯ್ಬೇರೆ? ಎಂಚುಂಡು ಕಂಬಳ? ಕಂಬಳ ಎಂಚುಂಡು? ತೊಂದರೆ ಇಲ್ಲ. ತೊಂದರೆ ಇದೆಯಾ? ಓಲ್ ಮಾತ ಕಂಬಳ ಹೋಪಾರೆ? ಏಳು ಕಮ್ಮಿ ಎಲ್ಲಿ ಪುತ್ತೂರು ಮಾತ್ರ. ಪುತ್ತೂರು ಮಾತ್ರ. ಸಾಯ್ಬೇರೆ, ಎಂಚುಂಡು ಕಂಬಳ? ಎಡ್ಡೆಡ್ಡ ವರ್ಷ ನಿಂಚಿ ತೂಪಾರೆ? ಸುಮಾರು ವರ್ಷ. ಹಾ? ಸುಮಾರು ವರ್ಷ. ಏತ್ ವರ್ಷ ತೂಪಾರೆ? ಸುಮಾರು ವರ್ಷ. ಅಂದ. ಓಕೆ. ಇತ್ತೆ ಇತ್ತೆದ ಕಂಬಳ ಎಂಚುಂಡು, ದುಂಬುದ ಎಂಚುಂಡು? ಬಾರಿ ಅಡ್ಡೆ. ಹಾ? ತುಂಬ ಅಡ್ಡೆ. ದುಂಬುದ ಅಡ್ಡೇನಾ ಇತ್ತೆದ? ಅಷ್ಟು ಇತ್ತು ಇತ್ತು. ತುಲೆ, ನೇಲೊಂದು ನೇಲೊಂದು ಪೂರ ತೂಂದಿಲ್ಲ ಜೋಕುಲು. ತುಲೆ, ನೇಲೊಂದು ಉಲಾಯಿ ಪೊಗ್ಗುದು ತುಕ ಚೂರು ಇಂಚು ಬೆಲ್ಲ. ಸಬಾಸ್, ತೂಪುಂತುಲೆ ಜೋಕುಲು. ಅಕ್ಕ, ನಮಸ್ತೆ. ಎಂಚ ಉಂಟು ಕಂಬಳ? ಕಂಬಳ ಸೂಪರ್ ಉಂಡು. ಓಲ್ಪದಾರೆ? ಎಂಕ್ಲ ಕೋಡಿಂಬಳ. ಕೋಡಿಂಬಳ. ಎಂಚ ಉಂಟು? ಎಂಚುಂಡು ಕಂಬಳ? ಎಂಚ ಉಂಟು ಕಂಬಳ? ಸೋಕುಂಡು. ಹಾ? ಸೋಕುಂಡು. ಎಂಜ? ಸೋಕುಂಡು. ಜೋರ್ ಬನ್ನಿ. ಸೋಕುಂಡು. ಅವು ಸೋಕುಂಡು. ಕಂಬಳ. ಕಂಬಳ. ತುಕ ಮೂಲಲ್ಲೇರು. ನಮಸ್ತೆ. ಎಂಚ ತಿರುಗಲಿ? ಎಂಚ ಉಂಟು ಕಂಬಳ? ಎಂಚ ಉಂಟು? ಕಂಬಳ ಬಾರಿ ಶೋಕ ಉಂಡು. ಏನು ಮಾತಾಡ್ತೀನಿ? ಎಂಗ್ಲ ಫ್ಯಾಮಿಲಿ ಬೈದ್ರು. ಫ್ಯಾಮಿಲಿ ಇದ್ದಾರಾ? ಎಂಚ ಉಂಟು ಕಂಬಳ? ಸೋಕುಂಡು. ಹಾ? ನಮಸ್ತೆ. ಓಲ್ಪದಾರೆ? ಹಾ? ಓಲ? ಈಶ್ವರ ಮಂಗಳ. ಎಂಚ ಉಂಟು ಕಂಬಳ? ದುಂಬುದ ಕಂಬಳ ಎಂಚಿತ್ತು, ನಿತ್ಯದ ಎಂಚ ಉಂಟು? ದುಂಬು ತುಚ್ಚಾರ ಈ ನಿತ್ಯ? ಹಾಂ, ಉಂಟು. ಓಕೆ. ದಾದ ಉದಾರು? ಆಯ್ತಾ. ಆಯ್ತಾ. ಹೇಗುಂಟು ಕಂಬಳ, ಹೇಗುಂಟು? ತೊಂದರೆ ಇಲ್ಲ, ಚಂದ ಉಂಟು. ಚಂದ ಉಂಟಾ? ಎಸ್. ಹೇಗುಂಟು ಕಂಬಳ? ಚಂದ ಉಂಟು. ಚಂದ ಉಂಟಾ? ಏನು ಮಾಡುತ್ತಾವು? M com. M com. ಏನು ಅಂದ್ರೆ ಎಷ್ಟು ವರ್ಷದಿಂದ ಕಂಬಳ ನೋಡ್ತಿದ್ದೀರಿ? ಇದೆ ಫಸ್ಟ್ ಟೈಮ್. ಇದೇ first time. Full reels ಎಲ್ಲ ಮಾಡಿದ್ರಾ? ಇಲ್ಲ. ಇನ್ನೂ ಮಾಡಲಿಲ್ವಾ? ಏನಿಲ್ಲ. ಮಾಡಬೇಕು ಅಂತ ಪ್ಲಾನ್ ಉಂಟಲ್ಲ? ಎಂಗ್ಳು ಬಾರಿ ಟಿಕೆಟ್ ಕಂಬಳ ತೂಪು. ಎಂಗ್ಳು ಬ್ಯಾಂಗ್ಳೂರು ಭಾಳ ಖುಷಿ ಆಯ್ತು. ಅವು ಕಂಬಳ ತೂಬೋದು. ಪುತ್ತೂರದ 37 ಈ ವರ್ಷದ ಕಂಬಳನು ಎಂಕುಲು ಭಾರಿ ಒಂಜಿ ಬಾರಿ ಅಶೋಕ ರೈಕಲು ಈಗ ಮಂತೇಳಿ ಬಂದಿಲ್ಲ, ಭಾರಿ ಖುಷಿ. ಜಯಂತ ರೈಕಲು, ಅಶೋಕ ನೇಮುತ್ತಪ್ರೈ. ಧನ್ಯವಾದ. ಓಕೆ. ಓಕೆ. ಅಜರೇ, ನಮಸ್ಕಾರ. ಎಂಚೊಲ್ಲಾರೆ? ಒಲ್ಪದಾರೆ? ತಿಂಗಾಡಿ ತಿಂಗಾಡಿ ತಿಂಗಾಡಿ. ಎಂಚುಂಡು ಕಂಬಳ, ಎಂಚುಂಡು? ಹ್ಞೂ, ತೊಂದರೆ ಇದೆ. ತೊಂದರೆ ಇಜ್ಜಾ? ಏತ್ ವರ್ಷದಿಂಚಿ ತೂಪಾರು? ಏನು ಮನೆಗೆ ಕಂಬಳ ಸುಬ್ಬ ದುಂಬು ಕಟ್ ದುಂಬಲ ಕಂಡಪ್ಪ ಅನ್ಕೊಂಡಿದ್ದೆ. ಕಂಡಪ್ಪನ ತೂ ಅಂತಾರ. ಈತ ದುಂಬುದ ಕಂಬಳಾಗ್ಲಿ ಇತ್ತದ ಕಂಬಳಾಗ್ಲಿ ಎಂಚುಂಡು? ದುಂಬಲ ದುಂಬಲ ಕಂಬಳ ಇದು ಡಿಸೈನ್ ಡಿಸೈನ್ ಇದ್ದೇನೆ. ಕಂಬಳ ಎಡ್ಡೆ ಇತ್ತು. ಕಂಬಳ ಎಡ್ಡೆ ಆಯ್ತದ. ಆವ್. ಎಂಚುಂಡು ಕಂಬಳ, ಎಂಚುಂಡು? ತೊಂದರೆ ಇದ್ದಿ ಎಡ್ಡೆ ಪಂಡ ವರ್ಷ ವರ್ಷ ಎಲ್ಲ ಭಾರಿ ಕಂಬಳ. ಬಾರಿ ಕಂಬಳ ಅದ. ಭಾರಿ ಜನಲ ಸಭೆಲ್ಲ ಕೂಡುಂಡು, ಭಾರಿ ಏರುಡ್ಲ ಕೂಡುಂಡು. ಈರು ಏತ್ ವರ್ಷ ಎಂಚಿ ತೂವೊಂದುಲ್ಲಾರು? ಏನು 10 20 ವರ್ಷದ ಒಂಜಿ ತೂವೊಂದುಲ್ಲ. ಅಂದ. ಖುಷಿ ಆಪುಂಡು. ಖುಷಿ ಆಪುಂಡು. ಅಜಯ್, ಎಂಚುಂಡು ಕಂಬಳ? ಕಂಬಳ ಎಡ್ಡೆ ಉಂಡು. ಎಡ್ಡೆ. ಏತ್ ವರ್ಷದಿಂಚಿ ತೂಪುನೇರು? ಏನೋ 4 ವರ್ಷ ಹೊತ್ತು. 4 ವರ್ಷದಿಂಚಿ ದಾನೆ ಒಂಜಿ ಏತ್ ಬರ್ತುಂಟ ತೂಪಾರು? ಏನೋ ಕತ್ತ ಭಯ ಉಂಟ. ಭಯ ಉಂಟಾ? ಎಲ್ಲೆ? ಎಲ್ಲ ಬರಿಯರ ಇದ್ದಿ, ಎಲ್ಲ ಪೂಂಟ ಬರಿಯರ, ಎಲ್ಲ ಬರೋಡತ್ತ ಬಿರಪ್ಪ. ಆ? ಎಲ್ಲ ಬಿರಪ್ಪ ಬರೋಡತ್ತ. ವೀರಪ್ಪ ಓಲ್ಪಾಡ್ದು ಅರ್ಪಣೆ. ಇಂಕಲ ಆಲಂಗಾರು. ಆಲಂಗಾರ್ದ. ಪುಟ್ಟೆ ದಾನೆ ಓ ಶಾಲೆ? ಹಾ? ರಾಮಕೃಷ್ಣ. ರಾಮಕೃಷ್ಣ ಶಾಲೆ. ಕ್ಲಾಸ್ ಇದ್ದೇನಿ? ಇನ್ನು ಮಧ್ಯಾಹ್ನ ಉಂಟು. ಮಧ್ಯಾಹ್ನ ಉಂಟ. ಹೌದಾನೆ? ಇನ್ನು ಶನಿವಾರ ಸಹ. ಅಂಚನಾ? ಹಾಂ. ಮಧ್ಯಾಹ್ನ ದುಃಖ? ಮಧ್ಯಾಹ್ನ ಫ್ರೀ. ಸೀದ ಇಂಚು ಅದನ್ನ ಸೋಕುಂಡ ಕಮಲ. ರೀಲ್ಸ್ ಮಲ್ಪರುಂಡ? ಇಂಚಿ. ಇಂಚ. ಯಾವ ಯಾವ ಶಾಲೆ? ಪರ್ವಾಜೆಯಿಂದ ಎಂತ? ಬರ್ತಿದ್ದೇವೆ. ಯಾವುದು, ಹೈಸ್ಕೂಲಾ, college? M com. M com. ಹಾ. ಎಂ ಕಾಮ್ ದೊಡ್ಡ. ಹೇಗುಂಟು ಕಮಲ? ಈಗ ಬಂದದ್ದಷ್ಟೇ, ನೋಡ್ಬೇಕಷ್ಟೇ ಇನ್ನು. ರೀಲ್ಸ್ ಎಲ್ಲ ಮಾಡೋ ಪ್ಲಾನ್ ಉಂಟಾ? ಇಲ್ಲ ಇಲ್ಲ. ಸತ್ಯ ಹೇಳಿ. ಇಲ್ಲ ಇಲ್ಲ. ಏ, ಉಂಟು. ಏ, ಉಂಟೆ ಇಲ್ವಾ? ಇಲ್ಲ ಇಲ್ಲ. ಇಲ್ವಾ? ಇಲ್ಲ ಇಲ್ಲ. ಎಂತ ಕಂಬಳ ಹೇಗೆ ಎಂಜಾಯ್ ಮಾಡ್ತಿದ್ದೀರಿ? ನಾವೀಗ ಬರೋದಷ್ಟೇ. ಅಂದಷ್ಟೇ ಎಂಜಾಯ್ ಮಾಡ್ಲಿಕ್ಕೆ ಉಂಟು. ಮತ್ತೆ ಹೇಳ್ತೇವೆ ಅಂತ. ಅಂತ ಹೇಳ್ತೀರಾ ನೀವು? ಮತ್ತೆ ಇಲ್ವಾ? ಮಾತಾಡೋದು ಆಯ್ತು. ಎಂಜಾಯ್ ಮಾಡಿ, ಆಯ್ತಾ? ಪೂರ ಮಲ್ತೇರು ಮುಲ್ಪ ಕಂಬಳದ. ನಮಸ್ತೆ, ನಮಸ್ತೆ. ಹಲೋ, ಮಾಡಿದ್ರಾ ವಿಡಿಯೋ? ಇಲ್ಲ ಇಲ್ಲ. ಸ್ವಲ್ಪ ಸಹ ವಿಡಿಯೋ ಮಾಡಿಲ್ಲ. ಯಾವ ಸ್ಕೂಲು? ಪ್ರಗತಿ ಪ್ಯಾರಾಮೆಡಿಕಲ್. ಹೌದಾ? ಹೇಗುಂಟು? ಹಾ, ಒಳ್ಳೇದುಂಟು. ಒಳ್ಳೇದುಂಟಾ? ಕಂಬಳ ಹೇಗುಂಟು? ಚಂದ, ಸೂಪರ್. ಇಲ್ಲಿ ತಿರುಗಿ ಈ ಕಡೆ ಹೇಗುಂಟು? ಚಂದ ಉಂಟು. ಅಲ್ಲಿ ಕ್ಯಾಮರಾಕ್ಕೆ ನೋಡ್ರಿ, ಹೇಗುಂಟು? ಚಂದ ಉಂಟು. ಚಂದ ಉಂಟಾ? ಎಂತ ರೀಲ್ಸ್ ಎಲ್ಲ ಮಾಡ್ಲಿಕ್ಕೆ ಉಂಟಾ? ಆ ವಿಡಿಯೋ ಮಾಡಿದ್ವಿ. ಇನ್ನು ರೀಲ್ಸ್ ಮಾಡ್ತಾ ಇದ್ದು ಅಲ್ಲ? ಆಯ್ತು, all the best. ಚೆನ್ನಾಗಿ ನೋಡಿ, ಆಯ್ತಾ? ಆಯ್ತು, ಆಯ್ತು. ಗಮ್ಮತ್ ಮಾಡಿ. ಆಯ್ತಾಯ್ತು. ಎಂಚುಂಟು ಕಂಬಳ? ಕಂಬಳ ಸೂಪರ್. ಸೂಪರ್. ಉಂಟು ಉಂಟು ಕ್ಯಾಮರಾದ. ಹಾಂ, ಓಲ್ಪಾಡ್ದು ಬರ್ತೀನಿ. ಎಂಕ್ಲು ಸಾಲೆತ್ತೂರು ಕುಟ್ಟಮಗೆ. ಸಾಲೆ ತೋರುದು. ಕಂಬಳ ತುಯರ್ನೆ? ಕಂಬಳ ತುಯರ. ಅಂತ ಪ್ರತಿ ವರ್ಷ ಬರ್ತಾರೆ? ಪ್ರತಿ ವರ್ಷ ಜೋಕುಲು ಬರ್ಪೇರು, ಜವನೇರು. ಯಾನ್ ಈ ವರ್ಷ ಮಾತ್ರ. ಈ ವರ್ಷ ಮಾತ್ರ, ಹೌದಾನೆ? ಮಗೆ ಬಂಡಿ ಪೋಯಿ ನಂಚ ಬರ್ತೀನಿ. ಎಂಚುಂಟು? ಲೈಕ್ ಉಂಟು. ಲೈಕ್. ಪೊರ್ಲುಂಡು, ನಮ್ಮ ಒಂಜಿ ಸಂಸ್ಕೃತಿ ಅದೇ. Okay, thank you. Kambala? Kambala ಒಳ್ಳೇದುಂಟು. ಹಾಂ, ಎಲ್ಲಿಂದ ಬಂದದ್ದು? ನಾವು ವರಂತೋಡು, ಸುಳ್ಯದವರು ಸುಳ್ಯದವರು. ಸುಳ್ಯದವರಾ? ಹೇಗೆ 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 ಆಗ್ತುಂಟು? ಖುಷಿ ಕಾಣ್ತದೆ. ಎಷ್ಟೊತ್ತರ ಬಂದಿರಿ? ಒಂದು 10:30, 10:30, 11, 11:30. ಎಷ್ಟೊತ್ತರೆಗೆ ನೋಡ್ಲಿಕ್ಕುಂಟು? ಅವ್ರ ಹತ್ರ ಕೇಳುದ, ನೀವೇ ನೋಡುದ? ನಾವು ಇನ್ನೊಂದು ಎರಡು 2 ಗಂಟೆ, 3 ಗಂಟೆವರೆಗೆ ಇದ್ದೇವೆ. ನೋಡ್ತೀರಾ? ಪ್ರತಿ ವರ್ಷ ನೋಡ್ತೀರಾ ಕಂಬಳ? ಇಲ್ಲ ಇಲ್ಲ, ಇವತ್ತು first. First time ಬಂದದಾ? ಆಯ್ತು. ನಾನೆಗೆ ಎಂಚೊಲ್ಲಾರೆ? ಗುರ್ತದಿ ಖುಷಿ. ಗುರ್ತತಿಕರೆ ಎಂದು ಸುದ್ದಿ ದಾಖಲೆ, ಸುದ್ದಿ ಸುದ್ದಿ. ಹಾಂ. ಗೊತ್ತಣ್ಣ, ಒಲ್ಪದಾರಿ? ಸವಣೂರು. ಸವಣೂರು. ಎಂಚ ಒಂದುಂಡು ಕಂಬಳ? ಹಾಂ. ಕಂಬಳ ಎಂಚ ಒಂದುಂಡು? ಏತ್ ವರ್ಷದಿಂಚಿ ಬರ್ಪಾರು? ಸುಮಾರು ಹಾ? ಸುಮಾರು ವರ್ಷದಿಂದ ಬರ್ಪಾಯ. ಆಯ್ತು. ದುಂಬುದ ಕಂಬಳಗ್ಲ ಇತ್ತದ ಕಂಬಳಗ್ಲ ಎಂಚ ಉಂಡು? ಬಾರಿ ಅಡ್ಡ ಹೆಚ್ಚ. ಇತ್ತ ಬಾರಿ ಎಂಚ? ದಾಯಿ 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 ತಿಂತಾರೆ. ಅವಳು ವಿಡಿಯೋ ಒಂದುಂಡು. ಅಲ್ವಾ? ಹಾ, ಇತ್ತ ಎಂಚ ಉಂಡು? ಸೂಪರಾ? ಇತ್ತ ಇಲ್ಲಾಳ್ಬೋದು ಕೂಡ ಮೊಬೈಲ್ ತುಯರುಂಡ. ಹಾ, ಮುಲ್ಪ ಬುಡ್ದು ಇಲ್ಲಾಳ್ಬೋದು ಕೂಡ ಮೊಬೈಲ್ ತುಯರುಂಡ. ಒಂದು. ಹಾ, ಏತ್ ಬರ್ತುಟ ತುಯರುಂಡಿನಿ? ಏತ್ ಪೊರ್ತು ಮುಟ್ಟ ತೂಪಾರು? ಅಂತ ಟೈಮು 5 ಗಂಟೆ ಏನೋ ಹೋಗು. 5 ಗಂಟೆ ಅನ ಪೋಪುನ. ಆವ್, ಬರ್ಪ. ಎಂಚುಂಡು ಕಂಬಳ? ಏರು ಪುಳ್ಳಿ ಅಂದು? ಹಾಂ? ಪುಳ್ಳಿ. ಪುಳ್ಳಿಗೋಸ್ಕರ ಬತ್ತನ? ಅತ್ತು. ಓಕೆ. ಮಾತಿರ್ಲದ ಯಾರ. ಮಾತಿರೋದು. ಅಂದು. ಓಕೆ ಮೇಡಮ್. ಬಾಬಾದ ಅಮ್ಮನ? ಎಂಚುಂಡು ಕಂಬಳ? ಸೋಕುಂಡ? ಸೋಕುಂಡು. ಬಾಬಾ, ಎಂಚುಂಡು ಬಾಬಾ? ಜಯ ಬಾತಿರ್ಜಿ. ಒಂದು ಪುತ್ತೂರುಗು ಬತ್ತನಂಚಿತ್ನ ಪ್ರೇಕ್ಷಕರನ್ನ ಮನದಳ ಮಸ್ತ್ ಜನ ಬಾತೇರಿ. ಒಂಜಾತ್ ಜನ ನಲ್ಲೊಲ್ಲಿರ್ಲ, ಸಹಸ್ರ ಸಹಸ್ರ ಸಂಖ್ಯೆಡುಲ್ಲೇರು ಪ್ರೇಕ್ಷಕರು. ಐಟ್ ಒಂಜಾತ್ ಜನ ಪಾತೆರ್ಪ ಒಂಚಿತ್ನ ಪ್ರಯತ್ನ ಮಲ್ತ ನಾನು ಕುಡೋರ ಪಾತೆರ್ಪಾಗ. ಸುಧಾಕರ್ ಪಟೀಲ್ ನೋಟುಕು, ದಾಮೋದರ ದೊಂಡಲೆ, ಸುದ್ದಿ ನ್ಯೂಸ್, ಪುತ್ತೂರು. ಸುದ್ದಿ ಚಾನಲ್, ಕ್ಷಣ ಕ್ಷಣದ ಸುದ್ದಿಗಾಗಿ.